ಹಾಯ್ ಗೈಸ್ ಮಾತಾಡಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್. ಇನ್ನು ಒಂಜಿ ಕಿನ್ಯ ರೈಡ್ ಪೋಂದುಲ್ಲೆ ಎಲ್ಲಿ ಒಂಜಿ ಮೋಟರ್ ಲಾಗ್ ಮಲ್ತೊಂದುಲ್ಲೆ ರೈಡ್ ಮತ್ತು ದಾಲ ಪೋಂದಿಜ್ಜಿ ಎಲ್ಲಿ ಒಂಜಿ ಮೋಟರ್ ಲಾಗ್ ಮಲ್ತೊಂದುಲ್ಲೆ ಒಂಜಿ ಎಲ್ಲಿ ಬೈಕ್ ಫ್ಯಾಷನ್ ಪ್ರೋ ಬೈಕ್ ಉಂಡು ಒಂಜಿ ಕಿನ್ಯ ರೈಡ್ ಒಂಜಿ 5 ಕಿಲೋಮೀಟರ್ ರೈಡಿಂಗ್ ಪೋಂದುಲ್ಲೆ ಐತೆ ವೀಡಿಯೋ ಶೂಟ್ ಮಲ್ತೊಂದುಲ್ಲೆ ಎಂಚ ಆಪುನ ಒಂಜಿ ಫಸ್ಟ್ ವೀಡಿಯೋ ಒಂದು ಎಂಚ ಆಪುನೊಂದು ಬುಕ್ಕ ತೂಕ ವೀಡಿಯೋ ಪಾಡ್ಗ ಇತ್ತೆ ನಾನು ಕ್ಯಾಮರಾ ಹೆಲ್ಮೆಟ್ ತಿಕ್ಕ ಒಂದುಲ್ಲೆ ಓಕೆ ಎಂಚ ಆಪುನ್ ತೂಕ ಓಕೆ ಬಲೆ ಗೈಸ್. ಓಕೆ ಗೈಸ್ ನಾನು ರೋಡ್ಡುಲ್ಲೆ ಓಕೆ ಗೈಸ್ ಏನು ರೋಡ್ಡುಲ್ಲೆ ಮುಲ್ಪ ತೂವಲಿ ನಮ್ಮನ ಗಾಡಿ ಉಂಡು ಮತ್ತು ಬ್ಯಾಗ್ ಚೂರು ಕಟ್ಟ ಆತನ ಪರತ ಆತನ ಬ್ಯಾಗ್ ಚೇಂಜ್ ಮಲ್ಪೊಡು. ಓಕೆ ಗೈಸ್ ನಮ್ಮ ಪಿದಡ್ಗ ಒಂಜಿ ಕಿನ್ನೆ ರೈಡ್ ಪೋಂದಿಲ್ಲ ಜಾಸ್ತಿ ಮಲ್ಲದಾಲ ಪೋಂದಿಜ್ಜಿ ದಾದಾಪುಂಡು ತೂಕ ವೇಣೂರು ಗೊತ್ತಿಪ್ಪು ನಮ್ಮ ಗೋಮಟೇಶ್ವರ ಉಂಟು ವೇಣೂರು ಅವು ಇಲ್ಲ ಊರು ಸಿಟಿ ದೊಡ್ಡ ಇಂಚ್ ಬರೋದು ನೆಕ್ಸ್ಟ್ ಮತ್ತು ವೇಣೂರು ಸಿಟಿಗೆ ಅದು ನಾವು ಹೋಗೋದಿಲ್ಲ ವೇಣೂರು ಸಿಟಿಯಲ್ಲಿ ಗೋಲಿ ಅಂಗಡಿ ಹೋಗೋದಿಲ್ಲ ಜೋರು ಎಲ್ಲಿ ಕೆಲಸ ಇದೆ ನನಗೆ ಹೋಗಿಲ್ಲ. என்ன ಪರಿಚಯ ಏರಾಗಲಿಕ್ಕೆ ಬಂದು ಫಸ್ಟ್ ಟೈಮ್ ಏನು ವೀಡಿಯೋ ತೊಗೊಂಡಿದ್ದಾರೆ ಪರಿಚಯ ಮಂತುನ್ಗ ಯಾನ್ ಏರ್ಪಂದು ಏನು ಇತಿಹಾಸದಲ್ಲಿ ಎನ್ನ ಪರಿಚಯ ಅನ್ ಮಲ್ತೊನ್ನೆ ಒಂದಿನ ಫಸ್ಟ್ ಲಾಗ್ ಸೊ ಇಂಕ ಜಾಸ್ತಿ ಬರ್ತಿದ್ದು ಜಾಸ್ತಿ ಪಾತೆರ ಬರ್ಪುಜಿ ಇಂಕ್ ಫಸ್ಟ್ ಟೈಮ್ ಮಾಡ್ತದಲ್ಲ ಅದೆಲ್ಲ ಮಿಸ್ಟೇಕ್ ಇತ್ತು ನಾ ಹಿಂಗೆ ಕಮೆಂಟ್ ಬಾಕ್ಸ್ ಪಾರ್ಲಿ ಇಯರ್ ಮತ್ತು ವೀಡಿಯೋಸ್ ತೊಗೊಂಡಿರ್ತಿಲ್ಲ ಮಾತೆಲ್ಲ ಲೈಕ್ಸ್ ಮಲ್ತಿದ್ದೀನಿ ಮಲ್ಲೇಜ್ ಕಮೆಂಟ್ ಅಂತ ಮಲ್ಪಲೆ ವೀಡಿಯೋಸ್ ದಾದ ಎಂಚಿನ ಎಂಚ ಇತ್ತಂಡು ಪಕ್ಕ ದಾದ ಮಿಸ್ಟೇಕ್ಸ್ ಇತ್ತಂಡು ಏನೇನು ಕರೆಕ್ಷನ್ ಮಲ್ತೊಂಡೆ ಮಾತೆಲ್ಲ ಕಮೆಂಟ್ ಬಾಕ್ಸ್ ಪಾರ್ಲಿ ಕಮೆಂಟ್ ಮಾಡಿ.
ಹಲೋ ಗೈಸ್, ಯಾನು ಗೋಲಿ ಅಂಗಡಿ ಹಿಡಿದು ಪಿರ ಪೋಂದಿಲ್ಲ ಇತ್ತಿಲ್ಲಾಗ ಪಿದಾಡಿಯ ಎಕಡೆ ಮುಲ್ಪನಿ ಲಾಗ್ ಸ್ಟಾಪ್ ಮಲ್ತೆ ಇತ್ತೆ ಚೂರು ಎಕಡೆ ಮುಲ್ಪ ಲಾಗ್ ಸ್ಟಾಪ್ ಮಲ್ತೆ ಇತ್ತೆ ರಿಟರ್ನ್ ಇಲ್ಲ ಪೋಂದಿಲ್ಲ ಸುಸ್ತಾತನು ಉನಸ್ಪುರ ಆಂಡು ಮಧ್ಯಾಹ್ನದ ಓಕೆ ಇತ್ತೆ ಎಲ್ಲ ಪಿದಾಡಿಯ ದೊಂಬುಡು ತಿರ್ಗದು ಸಾಕಾತನು. ಗಾಡಿಂದ ಇಚ್ಚಿ ಪೋಯ್ ಎಕಡೆ ದಾದ ಪಂಡಿನ ವಾಯ್ಸ್ ಕ್ಲೀನ್ ಕೇನೊಂದು ಇಜ್ಜಾಂಡು ಅನ್ಸು ನಾನು ವೀಡಿಯೋ ತುಯ್ಯೆ ರೆಕಾರ್ಡ್ ವೀಡಿಯೋ ತುಯ್ಯೆ ದಾದ ಅಂತಂದ ಹೆಲ್ಮೆಟ್ದ ಗ್ಲಾಸ್ ಏನು ಓಪನ್ ಮಾಡ್ತಿದ್ದಿತ್ತೆ. ಸೊ ಗಾಳಿದ ಸೌಂಡಿಗೆ ಏನೊಂದಿತ್ತಾನೆ ವಾಯ್ಸ್ ದಾದ ಪಾತ್ರೆನ ಕೇನೊಂದಿಚ್ಚಾಂಡು ಇತ್ತೆ ಗ್ಲಾಸ್ ಕ್ಲೋಸ್ ಮಾಡಿದೆ ಇತ್ತೆ ವಾಯ್ಸ್ ಇಂಚಕ್ಕೆ ಏನೊಂದು ಗೊತ್ತುಚ್ಚಿ ಹೋದು ತೂಕ ಇಂಚಕ್ಕೆ ಏನೊಂದು ವಾಯ್ಸ್. ಓಕೆ ದಾದ ಪ್ರಾಬ್ಲಮ್ ಗೊತ್ತಾ ಒಂದು ತೂಕನ ದಾದ ಪ್ರಾಬ್ಲಮ್ ಆಂಡು ದಾದ ಪ್ರಾಬ್ಲಮ್ ಆಂಡು ತೂಕನೆ ಜೋಕುಲ್ಲ ಒಳ್ಳೆ ಬಾಲೆಲ್ಲ ಉಂಡು ತೂಕ ದಾದ ಗಾಳಿ ಗಾಡಿ ಸ್ಟಾರ್ಟ್ ಆಂಡಿಂಗೆ ಅಂತ ಮುಗ್ಕೊಳತ್ತೆ ಪಕ್ಕಡೆ ಉಂಟದು ಕೇನಿಜ್ಜಿ ತೂಕ ದಾದ ತೂಕ ದಾದ ತೂಕ ಪೆಟ್ರೋಲ್ ಮಿನಿ ಖಾಲಿ ಆಗ್ತಾನೆ దాదా అండి పెట్రోల్ ఖాళీ ಸರ್ವಿಸ್ ಅಂడి ಗಾಡಿ ಕಿಕ್ಕಲ್ ಆಪುಜಿ ಏಪಲ್ಲ ಆಪುಂಡ ಪ್ರಮಾಣ ಅಂದೆ ಏರು ಬರೋದಿಲ್ಲ ಏರ್ಲ ಹಾಂ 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 ಸರಿ ಸರ್ ನಾವು ಹೆಲ್ಮೆಟ್ದ ಗ್ಲಾಸ್ ಕ್ಲೋಸ್ ಮಲ್ಪಿಕ ಓಕೆ ನಮ್ಮ ಪಿದಾಡ್ಗ ದಾದ ಸಮಸ್ಯೆ ಒಂದು ಗಾಡಿದ ಸ್ಟಾರ್ಟ್ ಒಂದಿಜ್ಜಿಗೆ ಸ್ಟಾರ್ಟಿಂಗ್ ಪ್ರಾಬ್ಲಮ್ ಉಂಟು ಗಾಡಿದ ಅದನ್ನು ಅಂಚ ಉಂಟದಿರು ಮುಲ್ಪದಕ್ಲೆಗೆ ಪಿಟ್ಟರ್ ಏರ ಪರಿಚಯದಾರ ಉಳ್ಳೇರಿಗೆ ಬರ್ಪ ಬಂತಿರಿಗೆ ಅಂಚ ನಮ್ಮ ಪೊಯ್ ರಿಟರ್ನ್ ಏನಿದೆ ಸಿಟಿಗೆ ಬತ್ತ ಪೆಟ್ರೋಲ್ ಪಾಡ್ ತೊಡಿತ್ತಂడి ಪೆಟ್ರೋಲ್ ಆ ಸೈಡ್ ಪಾಡ್ಗ ಪೆಟ್ರೋಲ್ ಪಂಪುಡು ಏರು ಗೊತ್ತಿಚ್ಚಿ ಮೂರು ಪೆಟ್ರೋಲ್ ಪಾಡ್ಕಣ ಅಂತ ಓಕೆ ಮೂರು ಪೆಟ್ರೋಲ್ ಪಾಡ್ಗ ರಿಟರ್ನ್ போய்
ನೂದು ಬಾರ್ಲಿ ನೂದು பெட்ரோல் பார்த்தாண்டு 100 ரூபாய் 1 லிட்டருக்கு ಏರ್ ಪೋಸ್ಟ್ ಮ್ಯಾನ್ ಊರ್ದಾರು ನಡತ್ಕೊಂದಿರತ್ತ ನೀರು ದೂರ ಇರು ಅಂದೆ ಸರಿ ಇಲ್ಲ ತಲುಪದಾರು ಗ್ಲಾಸ್ ಕ್ಲೋಸ್ ಮಲ್ಪಕ ಹೆಲ್ಮೆಟ್ ವಾಯ್ಸ್ ಏನು ಚೀಸಂದ ಓಕೆ ಪೋಯಿ ನನ್ನ ಸೀದಾ ಇಲ್ಲಕ್ಕೆ ಪೋಯಿ ರೌಂಡ್ ರೌಂಡ್ ಹಾಕಿದ್ರು ಪೆಟ್ರೋಲ್ ಪಾಡ್ದಾಂಡು ಗೊತ್ತಿಚ್ಚಿ ಹಾರ್ನ್ ಬರ್ಲಿಕ್ಕೆ ಅಂತ ಕೇಸ್ ಇದು ಇಲ್ಲಕ್ಕೆ ಪೋಯಿ ಬೇನೂರು ಜಂಕ್ಷನ್ ಇಲ್ಲ ಇಕಡೆ ಬತ್ತ ಮುಲ್ಪ ಇಕಡೆ ಒಲ್ಪ ಬತ್ತ ಮುಲ್ಪ ಮರಾಠ ತೋಲಿ ನಿಕ್ಲೆ ತೋಜು ನಿಜ ಗೊತ್ತಿದ್ದು ಫುಲ್ ಬಾವಲಿ ನೇಲೊಂದುಂಡು ಮರಾಠ ಫುಲ್ಲು ಮುಲ್ಪ ನಮ್ಮ ಲೆಫ್ಟ್ ಪೋಪ ಅಂಚಿ ಪೋಂಡ ರೈಟ್ ಪೋಂಡ ನಾರವಿ ಪೋಪುಂಡು ಲೆಫ್ಟ್ಗೆ ಮೂಡಬಿದ್ರಿ ಸೊ ನಮ್ಮ ಮೂಡಬಿದ್ರಿ ರೋಟಿಗೆ ಪೋಪ ನಮ್ಮನ ಇಲ್ಲು ಇಂಚಿ ಇತ್ತೇನು ವಾಯ್ಸ್ ಎಂಚಕ್ಕೇನು ನಿಮ್ಗೆ ಗೊತ್ತಿಜ್ಜಿ ಗ್ಲಾಸ್ ಕ್ಲೋಸ್ ಮಾಡಿದೆ ಹೆಲ್ಮೆಟ್ದ ಗ್ಲಾಸ್ ಕ್ಲೋಸ್ ಮಾಡಿದೆ ಇತ್ತು ವಾಯ್ಸ್ ಕ್ಲಿಯರ್ಗೆ ಏನೊಂದು ಇಪ್ಪಡು ನನ್ನ ಪ್ರಕಾರ ಮೈಕ್ ಯೂಸ್ ಮಾಡ್ತಿದ್ದೆ ಸೊ ಎಂಚಕ್ಕೇನು ಇಲ್ಲ ಅಪ್ಪೋದು ಟೆಸ್ಟ್ ಮಾಡಿದ್ದು ಓಡತ್ತೆ ಸರ್ಚ್ ಹೆಲ್ಮೆಟ್ ಚೂರು ನಮ್ಮ ಮಂಡೆಗೆ ಲೂಸ್ ಹಾಪುಂಡು ನೆಕ್ಸ್ಟ್ ಹೆಲ್ಮೆಟ್ ಚೇಂಜ್ ಮಾಡ್ಕೊಡು ಅಂಚದು ಶೇಕ್ ಹಾಪುಂಡು ಚಂಪುಡು ಪುರ ಕ್ಯಾಮರಾ ಓಕೆ ಗೈಸ್ ನಮ್ಮ ಇಲ್ಲ ಬಂದಿಲ್ಲ ಲಕ್ಷ್ಮೀ ಗಣೇಶ್ ಒಂದು ಯಾನ್ ಕಲ್ತನ್ನ ಶಾಲೆ ಪ್ರೈಮರಿ ಸ್ಕೂಲ್ ಇಲ್ಲಿ ಪುದರ್ ಕರಿಮನೆಯಲ್ಲಿ ಕೊಂಡಿದ್ದು ಕರಿಮನೆಯಲ್ಲಿ ಶಾಲೆ ಬಾಡ್ಲಿ ಇತ್ತ ನೆನಪು ಬರಬಾರ್ದು ಶಾಲೆ ನಿಂತ್ಕೊಂಡಾಗ ಏನು ನಡ್ಕೊಂಡು ಬಂದಿತ್ತು ಶಾಲೆ ಇಪ್ಪನಾಗ ಇತ್ತ ಬೈಕ್ ಹಿಡ್ಕೊಂಡಿಲ್ಲ
ಫೋಟೋ ಅದಕ್ಕೆ ನಮ್ಮ ಊರಿಗೆ ಬರ್ತಾ ಒಂದು ಎಂಟ್ಲ ಊರು ನಾನು ಇಡೆಗೆ ಲಾಗ್ನ ಎಂಡ್ ಮಾಡ್ತಂದಿಲ್ಲ ಮಾತಿರಗ್ಲ ಲಾಗ್ ಎಂಚಾನು ಮಾತಿರಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ಗೆ ನಮ್ಮ ತುಳುವೇರಿಗೆ ತುಳು ನಡೆದ ಮಾತ ಬಂದಿಲ್ಲ ಸಪೋರ್ಟ್ ಮಲ್ಪಲೆ ಅಂತ ಏನಂದು ಅಂಚೆ ಲೈಕ್ಸ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ದಾದ ಮಿಸ್ಟೇಕ್ಸ್ ಅಂಡ್ ಅಂಚಿನ ದಾದ ಇಂಚ ವೀಡಿಯೋಸ್ ಆವಡು ನಿಕ್ಲಿಗೆ ಮಾತೆಲ್ಲ ಕಮೆಂಟ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ನಾನು ನಿಕ್ಲಿಗೆ ಏಪಲ ಏನು ವೀಡಿಯೋಸ್ ತೋರ್ತಿಕ್ಕುನು ಅಂಚಿನ ಬೆಲ್ ಐಕಾನ್ ಒತ್ತದು ಆಲ್ ಪಂದು ಪ್ರೆಸ್ ಮಲ್ಪಲೆ ದಯಪನ್ನೆ ಅಂದಾದ ವೀಡಿಯೋ ಅಪ್ಲೋಡ್ ಮಲ್ತನ ಫಸ್ಟ್ ನಿಕ್ಲಿಗೆ ನೋಟಿಫಿಕೇಶನ್ ಬರ್ಪುಂಡು ಅದಕ್ಕೋಸ್ಕರ ಮಾತಾಡಿಗ್ಲಾ ಬಾಯ್ ಬಾಯ್ ಓಕೆ ಗಾಯ್ಸ್ ಟಾಟಾ.